ಶಬರಿಮಲೆ ಅಯ್ಯಪ್ಪ ಸೇವಾ ಸಮಾಜ ಪಂಪಿನ ಸಂಘಟನೆ 2007 ಕೇರಳದ ಪತ್ತನಂತಿಟ್ಟು ತಾಪನ್ನಂಡು ದೇಶದ ಬೇತೆ ಬೇತೆ ಕಡೆದು ಶಬರಿಮಲೆಗೆ ಬರ್ಪಿನ ಅಯ್ಯಪ್ಪ ಭಕ್ತರಿಗೆ ತಾದಿಡು ಬೊಕ್ಕ ನಿಲಕಲ್ಪಂಪ ಸನ್ನಿಧಾನುಡು ಅಗತ್ಯ ಸೇವೆ ಮಲ್ಪಿನ ಉದ್ದೇಶದಿಯೊಂದು ಈ ಸಂಘಟನೆ ಪುಟ್ಟುಂಡು. ಇತ್ತೆ ಈ ಸಂಘಟನೆ ದೇಶದ 17 ರಾಜ್ಯಡು ತಾಪನ ಆತುಂಡು. ಕರ್ನಾಟಕದ 22 ಜಿಲ್ಲೆಡು ಇತ್ತನೆ ಸಮಿತಿ ರಚನೆ ಆದಿತ್ತದು. ಕುಡ್ಲ ಬೊಕ್ಕ ಒಡಿಪು ಸಮಿತಿ ಸೆಪ್ಟೆಂಬರ್ 24 ತಾರೀಕದಾನಿ ಕಾಂಡ 11 ಗಂಟೆಗೆ ಕದ್ರಿ ಶ್ರೀ ಮಂಜುನಾಥ ದೇವಸ್ಥಾನದ ಅಭಿಷೇಕ ಮಂದಿರಡು ಉದಿಪನ ಆಯ್ರೆ ಉಂಡು. ಈ ಸಭೆಟ್ ಮಂಡಲ ಬುಕ್ಕ ಮಕರ ಜ್ಯೋತಿ ತುಯರೆ ಬರ್ಪಿನ ಭಕ್ತರಿಗೆ ಕುಡ್ಲದ ತಲಪಾಡಿಡು ಅನ್ನದಾನ ಬುಕ್ಕ ಬೇತೆ ಬೇತೆ ಸೇವೆ ಮಲ್ಪುನ ಉದ್ದೇಶ ಅಂಚನೆ ತುಳುನಾಡದ ಕುಡ್ಲ ಕಾಸರಗೋಡು ಉಡುಪಿ ಸೇರ್ಸಾದ ಸಮಾವೇಶ ಮಲ್ಪುನ ಉದ್ದೇಶದಿದು ಈ ಕಾರ್ಯಕ್ರಮ ನಡಪೆರೆ ಉಂಡು ಬಂದು ಶಬರಿಮಲೆ ಅಯ್ಯಪ್ಪ ಸೇವಾ ಸಮಾಜದ ಜಿಲ್ಲಾ ಗೌರವಾಧ್ಯಕ್ಷರೈನ ವಿಶ್ವನಾಥ್ ಕಾಯರ್ಪಲ್ಕೆ, ಗಣೇಶ್ ಪೊದ್ವಾಳ್, ಜಿಲ್ಲಾಧ್ಯಕ್ಷರ್ ಮೋಹನ್ ಪಡೀಲ್, ಜಿಲ್ಲಾ ಉಪಾಧ್ಯಕ್ಷರ್ ಮೋಹನ್ ಬರ್ಕೆ, ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿ ಚಂದ್ರಹಾಸ್ ಪಂಡಿತ್ ಹೌಸ್, ಜಿಲ್ಲಾ ಖಜುಂಚಿ ಮುಗುಲು ಪತ್ರಿಕಾ ಪ್ರಕಟಣೆಡು ತೆರೆಪಾಯರು. ಗಮನವು ಶಬರಿಮಲೆ ಅಯ್ಯಪ್ಪ ಸೇವಾ ಸಮಾಜ ಸಂಘದ ಮೂಲಕ ಎಲ್ಲಂಜಿ ನಡಪನಂಚ ಸಂಘ ಬೇತೆ ಬೇತೆ ರೀತಿಯ ವಿಷಯ ಅನಿಸಿದೆ ಪಂಡೇನೆ 24 ತಿಂಗಳು 24 ತಾರೀಕು ಮಂಗಳವಾರದಾನಿ ಕಾಂಡ 10ಕ್ಕೆ ಸರಿಯಾದ ಕದ್ರಿ ಮಂಜುನಾಥೇಶ್ವರ ದೇವಸ್ಥಾನದ ಬರಿಟಿತ್ತಿನ ಅಭಿಷೇಕ ಮಂದಿರಡು ಒಂದು ಕಾರ್ಯಕ್ರಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸೇವಾ ಸಮಾಜ ಸಂಘಟನೆ ಉದ್ಘಾಟನೆ ಆಯರುಂಡು. ಆ ಕಾರ್ಯಕ್ರಮಕ್ಕೂ ರಾಷ್ಟ್ರೀಯ ರಾಜ್ಯ ಅಂಚನೆ ಜಿಲ್ಲೆದ ಪ್ರಮುಖ ನೇತಾರಗಳು ಭಾಗವಹಿಸಲಿದ್ದಾರೆ. ಆನಿದ ಕಾರ್ಯಕ್ರಮದ ಆ ಮೂಲಕ ವಾಯನಂಚಿನ ಈ ಜಿಲ್ಲೆದ ಯೋಗ್ಯ ಬೆನುಪುನಂಚಿನ ಕಾರ್ಯಕರ್ತರನ್ನು ಈ ಸಮಿತಿ ಪಾಡುವುದು ನನಾಥ ಜನಕ್ಕೂ ಹೆಚ್ಚಿನ ರೀತಿ ದಿತೊಂದು ಜಿಲ್ಲೆಯ ಮಹಾನ್ ಕೊಡುಗೈದಾರನಕ್ಕೆ ಮಹಾಪೋಷಕರಾದ ದಿತೊಂದು ಈಕೆ ಒಂದು ಎಡ್ಡೆ ರೀತಿ ಒಂದು ಸೇವಾ ಸಮಾಜ ಮತ್ತು ಸಂಘಟನೆ ಪ್ರಾರಂಭ ಮಲ್ತದು ಅಯ್ಯಪ್ಪ ಭಕ್ತಾದಿನಕ್ಕೆ ರಕ್ಷಣೆ ಕೊರಡು ಬರ್ಪ ದೃಷ್ಟಿಡು ಎಲ್ಲಂಜಿ ಒಂದು ಪ್ರಾರಂಭ ಆಪಡು ಅವೇ ಎಲ್ಲಂಜಿ 24 ಮಂಗಳವಾರದಾನಿ ಕಾಂಡೆ ಕದ್ರಿಗೆ ನಿಖಲು 10ಕ್ಕೆ ಸರಿಯಾದ ಸೇರಿದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ತುಕೊಳ್ಳೋದು ನಿಖಲ ಪ್ರತ್ಯೇಕವಾದಿಯಾನೆ ವಿನಂತಿ ಗೋಂಡಡು ವರಿ ಆ ಕ್ಷೇತ್ರಡು ಸುಮಾರು 45 ವರ್ಷಗಳಿಂದ ದೇವಸ್ಥಾನ ನಿರ್ಮಾಣ ಆದಕ್ಕೂ ಕೈಗೊಳ್ಳ ಗುರುಸ್ವಾಮಿ ಆದ ಕಾರ್ಯನಿರ್ವಹಣೆ ಅಂತಂದಿಲ್ಲ. ಜೊತೆಗೆ ಏನು ಇತ್ತನೆ ಪಂಡಲಕ್ಕ ಯಾತ್ರಾರ್ಥಿನಗಳು ಇಟ್ಟು ದುಂಬದಕ ಮತ್ತು ಅನುಭವ ಕಷ್ಟ ಅನುಭವಿಸ್ತಾ ಆಂಡಲ ಅಯ್ಯಪ್ಪ ಸ್ವಾಮಿ ಹಂಚಿತ್ತು ಓದು ಬೈದಂಗು ಅದು ಇಂಚಿಪ್ಪ ಕೆಲವು ಸ್ಪರ್ತು ಸಾಧಾರಣ ಸರಿಯಾಂಡು 5 ಬೊಕ್ಕ ಇತ್ತೀಚೆಗೆ ಬರ್ತನ ಸರ್ಕಾರ ದೇವರ ಬಿಟ್ಟು ನಂಬಿಕೆ ಜನ ನಾಸ್ತಿಕವಾದಿನ ಸರ್ಕಾರ ಬರ್ತದೆ. ಆ ಸರ್ಕಾರ ಬತ್ತಿನ ಬೊಕ್ಕ ಬೇತೆ ಬೇತೆ ರೀತಿಯ ಮಸ್ತ್ ತೊಂದರೆಗಳು ಬರ್ತದೆ. ಶಬರಿಮಲೆತ ಇಡೀ ವ್ಯವಸ್ಥೆಯನ್ನು ನಾಶ ಮಂಚಿನ ವ್ಯವಸ್ಥೆ ಒಟ್ಟವು ಹಿಂದೂ ಧರ್ಮದ ನಾಶನ ಪಿರಾವು ಬಂತಾರೆ ತಂದದ್ದು. ಅದಕ್ಕೆ ಜೊತೆಗಾದ ಸುಪ್ರೀಂ ಕೋರ್ಟ್ ಏರಾವಂಜಿ ಅನಾಗರಿಕ ಪ್ರವರ್ತಿದಕ್ಕೂ ಡೆಲ್ಲಿದಕ್ಕೂ ಉತ್ತರ ಭಾರತ ಅಟ್ಲೆ ಶಬರಿಮಲೆ ಹೋಗೊಂಡು ಶಬರಿಮಲೆದ ಆಚಾರ ವಿಚಾರಿಂಚಿನವನ್ನು ಅಟ್ಲೆ ಗೊತ್ತಿದೆ. ಅಟ್ಲ ಅನ್ಯ ಮಧ್ಯೆ ಅಟ್ಲೆ ಶಬರಿಮಲೆಗೆ ಯುವತಿಯವರು ಯಾಕೆ ಹೋಗಬಾರದು ಅಂದರೆ ಸುಪ್ರೀಂ ಕೋರ್ಟ್ ಒಂಜಿ ಹೈಕೋರ್ಟ್ ಮುಂದೆ ತಕ್ಕಿರು ಕೇರಳ ಉಚ್ಚ ನ್ಯಾಯಾಲಯ ಡೆಲ್ಲಿಡೆ ಐಕೆ ಪರವಾದ ಪೂರಕವಾದ ತೀರ್ಪು ಬರ್ತದೆ. ಪೊನ್ನೂರು ಪೋಯರ್ ಸ್ಟಾರ್ಟ್ ಮಾಡ್ತಾರೆ ಪೋಯರ್ ಬಂದ ಈಗ ಪೂರಕವಾದ ಕೇರಳ ಸರ್ಕಾರ ಸಪೋರ್ಟ್ ಕೊಡು ಫುಲ್ಲು ಆಣ ಏರು ಪೊನ್ನೂರು ಬರ್ತೀರ ಶಬರಿಮಲೆ ಎತ್ತಿರ ಕೇರಳದ ಜನಕರು ಮುಖ್ಯವಾದ ಮಹಿಳಾ ಮಾತನಕರು 5 ಬೊಕ್ಕ ಅಂತ ಸಂಘಟನೆಗಳು ಪೂರ ಭಾರಿ ತೀವ್ರವಾದ ಹೋರಾಟ ಮಲ್ಪನ ಮೂಲಕ ಶಬರಿಮಲೆ ಪೋಯರ್ ಬಿಡ್ತಿದ್ದೀವಿ. ಸಾಧಾರಣ ತಪ್ಪಾದ ಬರ್ತದೆ 13 ಮುಟ್ಟ ಬೈದೇರಿ ಲಾಸ್ಟ್ ಒಂಜಿ ಬ್ರಾಹ್ಮಣಿ ಪಂಜೋಲ ಒಂಜಿ ಕ್ರಿಶ್ಚಿಯನ್ನ ಸನ್ನಿಧಾನಗಳ ಬೈದೇರಿ ಮೇಲ್ಶಾಂತಿ ರಕ್ಲು ವಿರೋಧ ಮಲ್ತೇರಿ ದೇವಸ್ಥಾನ ಬಂದ್ ಮಲ್ತೇರಿ ಅದಕ್ಕೆ ತಡೆ ಕೊರಿಯರಿ ಜೊತೆ ಒಟ್ಟು ಪರಿಣಾಮದಾನ ಅನ್ನು ಬಂದಾಗ ಕೇರಳ ಸರ್ಕಾರಕ್ಕೂ ಆಯ್ತು ಪೆಟ್ಟು ಬೋರ್ನು ನಮ್ಮ ಬೇತೆ ಬೇತೆ ಇಡೀ ದೇಶಡು ಆಯ್ತು ಹೋರಾಟ ಮಲ್ತ ಸುಪ್ರೀಂ ಕೋರ್ಟ್ ಹೋಗಿ ತೀರ್ಪು ಕೊಡ್ತಾನೆ ಇನ್ನು ಅಂದೇನು ಮರುಪರಿಶೀಲನೆ ಮಲ್ಪಡುವುದು ಅದಕ್ಕೆ ಆತ ಗಮನ ಕೊಡ್ತಿರಕ್ಲು ಆಡ ಕೇರಳ ಸರ್ಕಾರವೂ ಆಯ್ತು ಪೆಟ್ಟು ಬೋರ್ನು ಕರ್ಣಸರ್ತಿ ಇತ್ತೆ ಕೇರಳ ಸರ್ಕಾರನೇ ದಯಮಂತ ಪೊಣ್ಣುಲೆಲ್ಲ ಪೋರ್ಚಿ ಅಂತ ಪೊಲೀಸ್ ಡಿಪಾರ್ಟ್ಮೆಂಟ್ಗೆ ಭಾರಿ ಕಟ್ಟಾಜ್ಞೆ ಮಂತ್ರಿ ಏರೆಲ್ಲ ಪೋರ್ಚಿ ನಮ್ಮ ಕೇರಳ ಬಸ್ಸು ಕಾಲ್ಟೆ ಪೋಪಣ ಬಸ್ಸು ಮಿತಾರ್ನಾಗನೇ ಕಂಡಕ್ಟರ್ ಅಂಕಲ್ ಪಂಪಲೆ ಪೊಣ್ಣೂರು ಪೋಪಣ ಬರ್ಚಿ ಚಪ್ಪಲಿ ಅಂತ ಆತ ವ್ಯವಸ್ಥೆ ಆತನ ಬಂದಾಗ ಆ ಪೆಟ್ಟು ಹಾಕ್ಲಿ ಸರ್ಕಾರ ಕೊಡ್ತನು ಇತ್ತದಾನ ಆತನ ಬಂದಾಗ ಒಂಜಿ ಆರಕ್ಕೆ ಫ್ರೀ ಆದ ಬುಡಿಯರ್ನಲ್ಲ ಕೋರ್ಟ್ ಸುಪ್ರೀಂ ಕೋರ್ಟ್ ಎಂಕ್ಲು ಭಾರಿ ಹೋರಾಟ ಮಲ್ತೊಂದು ಇತ್ತಲ್ಲ ಅಖಿಲ ಭಾರತ ಮಟ್ಟದ ಬೋರ್ಡ್ ಕೊಡ್ತು ಅಧಿಕಾರನಕ್ಕೂ ರಿಟೈರ್ಡ್ ಅಧಿಕಾರನಕ್ಕೂ ಲೇರಿ ನಿವೃತ್ತ ಜಡ್ಜಿನಕ್ಕೂ ಲೇರಿ ಮುರಾಲ ನಮ್ಮ ಮುಕ್ತ MP ನಳಿನ್ ಕುಮಾರ್ನ ಮೂಲಕ
ಕೂಡ ಎಂಕ್ಲು ಒತ್ತಡಬಾರ್ದ ಅತಿ ಶೀಘ್ರವಾದ ಆ ಸಮಸ್ಯೆ ಮುಗಿಪೋಡು ಶಬರಿಮಲೆಗೆ ಒಂಜಿ ಪೋಪುನಂಚಿನ ಆ ವ್ರತದಾರನಕ್ಲೆ ಇರುವುದಿಲ್ಲ ಅಕ್ಲೆ ನೆಮ್ಮದಿದ ಯಾತ್ರೆ ಆವಡು ಒಂಜಿ ಎಂಕ್ಲು ಇತ್ತಲ ಆ ನ್ಯಾಯಾಲಯವು ಮನವಿ ಮಲ್ಪ ಅತಿ ಶೀಘ್ರವಾದ ಹಂಗೆ ಇತ್ಯರ್ಥ ಮನ್ಪುಲೆ ಪೋಪನ ಸ್ವಾಮಿನಕ್ಲೆಗೆ ಇನ್ನೊಂಜಿ ಪರಿಹಾರ ಮಂತು ಕೊರಲೆ ಉದ್ದೇಶದಾದ ಬಣ್ಣ ಪೊಣ್ಣುಲ ವಿರೋಧತೆ ಇನ್ನಿಲ್ಲ 10 ವರ್ಷದ ಉಲಾಯದ ಪೊಣ್ಣುಲು 5 ವರ್ಷದ ಪೋಪೇರು అని కేరళದಕ್ಕೆಲ್ಲ ఆయన ಒಪ್ಪಿದೇರು ಪೊಣ್ಣುಲು ದಾಯಬಣ್ಣಗ ಪೊಣ್ಣುಲು ದಾಯ ಜವಂದಿಲು ಪೊಣ್ಣು ಪೋಯರ ಬಲ್ಲಿ ಬಣ್ಣ ನಮ್ಮಿಟ್ಟು ಮಾತಾಡ್ತೆ ಮುಸ್ಲಿಂ ಧರ್ಮಡು ಇನ್ನಿಕ್ಲ ಪಲ್ಲಿಗೆ ಪೋಯರೆಜ್ಜಿ ಜವಂದಿ ಪೊಣ್ಣುಲು ಇಲ್ಲಡ ಮನ್ಪುಲೆ ನಿಮಾಜೀನು ನಮಾಜು ಇಲ್ಲಲ್ ಮಲ್ಪೇನು ಮೂಲು ಜವಂದಿ ಪಣ್ಣು ಬ್ರಹ್ಮಚರ್ಯ ವ್ರತ ಪಾಲನೆ ಮಾಡ್ಕೊಂಡು ಸ್ವಾಮಿನಕ್ಲಿಗೆ ಆ ಜವಂದಿ ಪಣ್ಣುಲು ತುನಗ ಒಂಚೂರು ಅಕಲ ವ್ರತಕ್ಕೆ ಭಂಗ ಬರ್ಕೊಂಡು ದೃಷ್ಟಿ ಆತಂದೆ ಒಕ್ಕ ಪೊಣ್ಣುಲು ಪೋಯರ ಬಲ್ಲಿ ಮಾಡ್ಕೊಂಡಂಚಿನ ವಿರೋಧದ ಪೊಣ್ಣುಲ ಮೆತ್ತಿಚ್ಚಿ ನಮ್ಮ ಇನ್ನು ಲೋಕಲ್ ಮುಲ್ತವಾಡ ಕೇರಳ ಪೊಣ್ಣುಲು ಒಪ್ಪಿದೇರು ಉದ್ದೇಶಪೂರ್ವಕಾದ ಈ ಒಂದು ಸರ್ಕಾರ ಐದೊಂಚೂರು ಹೈಲೈಟ್ ಮಲ್ತದಾಗಲೇ ಪ್ರೋತ್ಸಾಹ ಕೊಡ್ತಂಡು ಆಯ್ತಾ ಅನುಭವನ ಪಡೆಯಂದೇರು ಮಿತ್ತುಗಳ ಆಯ್ನಾತ್ಮಕ ಈ ಸಮಸ್ಯೆ ಪರಿಹಾರ ಆ ದೃಷ್ಟಿಡು ಎಂಕು ಅಖಿಲ ಭಾರತ ಅಯ್ಯಪ್ಪ ಸೇವಾ ಸಮಾಜದ ಅಡಿದ ಆವರಡು ಇಡೀ ನಮ್ಮ ರಾಷ್ಟ್ರೀಯ ವಿಶ್ವ ಹಿಂದೂ ಪರಿಷತ್ದ ಒಂಜಿ ಸಹಕಾರಡು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಈ ಸಂಘ ಎಲ್ಲ ಮಂಗಳವಾರ 24 ತಾರೀಕು ಅದ್ರಿದ ಅಭಿಷೇಕ ಹಾಲ್ ನಡಪೆರಂಡು ಈ ಕಾರ್ಯಕ್ರಮ ಮಾತ ಈ ಜಿಲ್ಲೆದ ಪ್ರತಿಯೊಂದು ಆ ಶಬರಿಮಲೆ ಅಯ್ಯಪ್ಪ ಭಕ್ತಾದಿನ ಅಭಿಮಾನ ಬರಡೊಂದು ಬಂದದ್ದು ನಾನು ಮಾತಾಡಲು ವಿನಂತಿ ಬಂತಂದು ಎನ್ನ ಪಾತ್ರ